ನಮಸ್ತೆ ಮಾತಾಡಿಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ವಿಶೇಷ ವ್ಲಾಗ್ಸ್. ಫ್ರೆಂಡ್ಸ್ ದಾಯ್ತ ಉಂಡ ಇನಿ ಏನಂಜಿ ಪೆಲಕಾಯ್ದ ಅಡ್ಡೆ ಮನ್ಪಡೋದು ಇಲ್ಲ ಮಡ್ತೀಪುನ ಅಡ್ಡೆ ಪೆಲಕಾಯ್ದ ಸೀಸಂಡ್ ನಂಗೆ ಬೊಡನ ಅಂಚಿನ ತಿಂಡಿ ಮಂತ ತಿನ್ನೊಳ್ಳತ್ತ ಅಂಚದು ಇನಿ ಒಂಜಿ ಅಡ್ಡೆ ಅಂಚ ಮನ್ಪುನೆ ಒಕ್ಕ ಪಂಡ ದುಂಬು ದಹಲೋಡು ಎಂಚ ಮಂತು ಅಂತೀರಿ ಬಾರಿದೇರೆಟ್ಲ ಮಂತು ಅಂತೀರಿ ತಂಡ ತೆಕ್ಕಿದೇರೆ ಎಟ್ಲ ಮಂಟು ಅಂತೀರಿ ನಮ್ಮ ಮುಲ್ಪ ತೆಕ್ಕಿದೇರೆ ಎಟ್ಲ ಬಾರಿದೆ ಇರ್ತಾರೆ ಅಡ್ಡೆ ಎಟ್ಲ ಮನ್ಪುಗ ತೆಕ್ಕಿದೇರೆ ಮಸ್ತ್ ಮಲ್ಲ ಮರ ಹಿಡಿದವ್ರೆ ಇಂಕ್ ಒಂತೆ ತಿಕ್ಕನೆ ಅಂಚದು ಬಾಕಿದ ಬಾರಿದೇರೆ ಒಟ್ಟಿಗೆ ಮನ್ಪುಡಿ ತುಗ ಮನ್ಪುಗದೆ ತುಲೆ ಈತ ಪಚ್ಚಿಲ್ಲ ಜತ್ತದೀತೆ ಬೊಳಂತೇರಿ ಒಂಜಿ ಸೇರಿದಾದ ತೊಂದೆ ಬೆಕ್ಕದು ಕ್ಲೀನ್ ಮಂತದೀತೆ ಕಡೆಕ್ ಈತ ಎಡ್ಡೆ ಮುಂಚಿದ್ದೆ ತೊಂದೆ ಒಂಜಿ ಐನಾಜಿ ಯಾಲಕ್ಕಿ ರುಚಿಗೆ ಬೊಡೈನತ್ತು ಉಪ್ಪು ಬಾಡ್ಕ ಪಚ್ಚಿಲಿನ ಈತ ಪೊಡಿ ಮನ್ಪುಗ ತುಲೆಂದು ಈತ ಪೊಡಿ ಮನ್ಪದೆ ಪಚ್ಚಿಲ್ನ ಅಯ್ನ ಅರಿಕೆ ಸೇರ್ಸಾಗ ಕೊಂಜಿ ತಾರ ಇದೆ ತೊಂದೆ ಒಂದು ಇಂಚ ಲಕ್ಕಂಡ ಅಡ್ಡೆಗೆಡ್ಡೆ ಹಾಕೋದು ಅವು ಅಡ್ಡೆ ತಿನ್ನಾಗ ನಂಗೆ ಅಗ್ಗೇರಿ ತಿಕ್ಕೊಂತೂಡ ಇಂಚ ತುಂಡು ತುಂಡು ಲಕ್ಕಂಡು ಎಡ್ಡೆ ಹಾಕೋದು ದುಂಬು ಕೆಲವು ಸರ್ತಿ ಮತ್ತು ಕೊಪ್ಪರ ತುಂಡು ಪಾಡೋದಿತ್ತೇರು ತುಂಡು ತುಂಡು ಮಂತದೆ ಲಕ್ಕದ ಪಾಡೋದಿತ್ತೇರು ಒಂದು ಇಂಚ ಲಕ್ಕಂಡೆಲ್ಲ ಎಡ್ಡೆನೆ ಇಂಚ ಚೂರು ತುಂಡು ಮಂತದೆ ಸೇರ್ಸೋಣ ಅಂಡ ಐಕೆ ಅಗ್ಗೇರಿ ತಿಕ್ಕೊಂಡು ಬಾರ್ಲ ಖುಷಿ ಹಾಕೊಂಡು ಅದಿನಾಗ ಬೆಲ್ಲ ಬೋಡೈನಾಕ್ಲು ಪೆರಿಸದು ಪಾಡೋಡಿ ಬೋಡ್ಸದನಾಕ್ಲು ಬೆಲ್ಲ ಪಾಡೋಡು ಹೆಚ್ಚಿ ಎಡ್ಡೆ ಮಿಕ್ಸ್ ಮನ್ಪುಗ ಅಂತ ಗಟ್ಟಿ ಆವಡು ಅಂಡ ಮಡ್ತಿಡ್ನಾಗ ಹಿರಿಡ್ದು ಪಾರ ಬಲ್ಲಿ ಅದ ಅಂತ ಗಟ್ಟಿ ಆವಡು ಇಲ್ಲ ಈತ ಗಟ್ಟಿ ಆವಡು ಹಿರಿಡ್ದು ಕೈಲಿಡ್ದು ಬೂರುಂಡು ಇದ್ದಿಂದ ಆವಡು ಆತ ಗಟ್ಟಿ ಆವಡು ತೆಕ್ಕಿದ ಹಿರೇನು ದೆಕ್ಕದು ಪೊರ್ಲುಡೆ ಇಂಚ ಒಂತಂತೆ ಬಂದ ಬಾರ್ದು ಮಡಿತಿದ್ದೀಕ ನಾನೂರು ಪೆಲಕಾಯ್ದ ಸುಟ್ಟಾವು ಮನ್ಪೊಡು ಮುಕ್ಕೋರ ಪಾಯಸ ಮನ್ಪೊಡು ಪೆಲಕಾಯಿ ಇಪ್ಪನೆಗೆ ದುಂಬು ಪೂರ ಐಟಮ್ ಮನ್ಪೊಡು ಗೋಬಿ ಮನ್ಪೊಡು ನೆನತೆ ನಾನು ಗೋಬಿ ಮಂಚೂರಿ ಮನ್ಪೆರೆ ಇಂಕವು ಸರಿ ಆಯ್ಜಿ ಮನ್ಪೊಡ್ರು ಬಣ್ಪೊಡ್ದು ಉಂಡು ತೆಕ್ಕಿದೇರೆ ಇಂಕ ಒಂತೆ ತಿಕ್ಕಣೆ ಅವು ಎತ್ತರ ಉಂಡು ಮರ ಅಂಚ ಇಂಕ ಕೊಯ್ಯರ ತೀರಿ ಜೈನ್ ಕೊಕ್ಕೆಡು ಕೊಯ್ಯಂಡ ಅಂಚನೆ ಪರಿಪ್ಪುಂಡು ಇರೆ ಕೈಟ್ಟು ಕೊಯ್ಯರ ತಿಕ್ಕಂಡು ಎಡ್ಡೆ ತಿಕ್ಕೊಂಡು ಅಂಚ ಅದು ಒಂತೆ ತಿಕ್ಕಣೆ ಅಂಚ ಬಾರದ್ರಲ್ಲಂತೆ ಕಡ್ತೆ
ನಿಕ್ಲು ತೆಕ್ಕಿದರಿಟ್ಟು ಅಡ್ಡಿ ಮಂತಾರ ಅನ್ನೋದು ಹೆಂಗೆ ಕಮೆಂಟ್ ಮನ್ಪುಲೆ ಅವ ಎಡ್ಡೆ ಪಲ್ಲೆ ಎಂಕ್ಲು ವರ್ಷಗಳ ಉಪ್ಪಡಚ್ಚಿಲು ಪಾಡ್ಬಾ ಈ ವರ್ಷಲ ನಾನು ಪಾಡ್ಬಿಡಾತೆ ಒಂತೆ ಬುಳೆ ಒಂದುಂಡು ಪೆಲಕಾಯಿ ಬುಕ್ಕಂತೆ ದೆತ್ತದ ಪಾಡ್ಬಿಡು ಒಂದು ಕರಿ ವರ್ಷ ಆಟಿ ಲಾಸ್ಟ್ ಮುಟ್ಟ ಇತ್ತಂಡು ಪೆಲಕಾಯಿ ಈ ವರ್ಷಲ ಲಾಸ್ಟ್ ಮುಟ್ಟ ಉಪ್ಪು ಹೆಚ್ಚಿನ ಅಂಶ ಮಟ್ಟದ ದಾಂಡು ನನ್ನ ಮುಚ್ಚಿದು ಬೆಯ್ಯರದಿಕ್ಕ ಪುರ್ಲು ಬೆಯ್ಯಾಡು ಅಡ್ಡೆ ಬೇಯ್ತನ ತೂಕ ಎಡ್ಡೆ ಬೇಯ್ತನ ಅಡ್ಡೆ ಕಲರ್ ಉಂಟದ ಎಡ್ಡೆ ಕಲರ್ ಬಾರಿದರಿಟ್ಟು ಮಂತನೇಕ್ಲ ತೆಕ್ಕಿದರಿಟ್ಟು ಅಂತ ಹೆಚ್ಚು ಗೊತ್ತಾಗ್ಬಿಡದ ಎನ್ನ ಅಣ್ಣನ ಮಗೆ ಉಳ್ಳೆ ಆಯೆ ಅಡ್ಡಿಯ ಕಟ್ಟ ಮಂತೊಂದುಲ್ಲೆ ರಾಧಾಕೃಷ್ಣ ದಾಯನ ಪುದಾರ ಗಮ್ಮ ಗಮ್ಮ ಆರ್ಬಿಡದ ಸೂಪರ್ ಟೇಸ್ಟ್ ನಿಕ್ಕೆಲ್ಲ ಮಣ್ತು ತಿನ್ನೆ ವ್ಯತ್ಯಾಸ ಪಂಪೆ ನೆಕ್ಕಲ ಇಂದೇ ಟೇಸ್ಟ್ ತೆಕ್ಕಿದೆರಟು ಮಂತ್ರವೇ ಟೇಸ್ಟ್ ಹೆಚ್ಚಿಗೆ ಪರಿಮಳ ಹೆಚ್ಚಿಗೆ ಅವೆ ಬಾರಿದೆರಟು ಮಂತ್ರ ಉಂಟು ತಾರಾದ ತುಂಡು ಅಜರಿಗಳು ಯಾನು ಒರ್ತಿ ತಿಂದನೆತ್ತು ಸೊ ಫ್ರೆಂಡ್ಸ್ ಪೆಲಕಾಯ್ದ ವಿಡಿಯೋ ತುಯರತ್ತ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡಿ ಮರ್ಕೊಡ್ಚಿ ನಾನು ಈ ಹೊಸ ವಿಡಿಯೋ ಇಟ್ಟು ಗೊಂದಿಕ್ಕೆಲ್ಲ ತುಂಬ ಬರ್ಬೆ ಅಡಿಮುಟ್ಟ ನಮಸ್ಕಾರ.